Hi hello ನಮಸ್ಕಾರ. ಮತ್ತೆ ರೇಂಜಲ್ಲವ್ರು ಮಾತಾಡಲ್ಲ ಏನಂತ ಸಖತ್ತಾದಿಲ್ಲ ನಿಖಲ ಸಖತ್ತಾದ ಉಪ್ಪಾರ ಬಂದೆ ಅಂದೆ. ಆ್ಯಕ್ಚುಲಿ ನೀ ದೂರ ಬಂದಿಲ್ಲ ಬಂದಾಗ ಹೋಗೊಂದಿಲ್ಲ ಅವರಿ ಬೋದು. ನಮ್ಮ ಹಬ್ಬ ನಡ್ಕದಕ್ಕಲ್ಲ ಏನ ಕೆಸರೊಡಂಜಿ ದಿನ ಪ್ರೋಗ್ರಾಮ್ ಉಂಟು, ಅದಕ್ಕೋಸ್ಕರ ಅದೇ ಪೋಂದಿಲ್ಲ. ವಿಡಿಯೋ ಜಾಯ್ನ್ ಆದ್ ಮಲ್ಪರ ಟ್ರೈ ಮಲ್ಪೆ ವಿಡಿಯೋ ತುಲಿ ವಿಡಿಯೋ ಯಾಕಲ್ಲ. ಚಾರ್ಲಿ ನೀನು ಕೆಸರೊಡಂಜಿ ದಿನಕ್ಕೂ ಬೈದೀನಿ. ಏ ಚಾರ್ಲಿ, ಚಾರ್ಲಿ. ನಮ್ಮ ಕೆಸರಡೊಂಜಿ ದಿನಕ್ಕೂ ರಡ್ಡ್ ಒಂಜಿ ಅದ್ಭುತವಾಯಿನ ಗೆಸ್ಟ್ ನಕುಲ್ ಬೈದೇರ್. Actor, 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 Instagram the reels the actor, ಅಲ್ತ ಪಕ್ಕ ಸಿಂಗರ್. ಭಯಂಕರ ಮಾರೆ. ಒಂಜಿ ರೂಪಾಯಿ ಎಲ್ಲ ಕಾಸು ಕೋಡೆ 100 ರೂಪಾಯಿ ಸಾಲಕ್ಕೆ ಉಂಡೆ. ಸಾಲ ಕೇಳಿ ಸ್ನೇಹ ಕಳೆದುಕೊಳ್ಳಬೇಡಿ. ಬಿಟ್ಟ ಚಾ ತಿಂಡಿ ಸ್ಟಾರ್ಟ್ ಆತ. ಸ್ಪಾಟ್ ತಿಂಡ್ರಜ್ಜ. ಖಾಲಿ 30 ರೂಪಾಯಿ ಫೋನ್ಗೆ ಆಡಿತ್ತೆ. ಯೂಟ್ಯೂಬ್ ಹೌಸ್ ಮತ್ತೆ secret black man ಅವಳು ಒಂದಿಟ್ಟು ಗೋಣಿಡ್ ಕಟ್ಟದಿತ್ತೆ. ಒಂದು ಪ್ರವೀಣ ಕೊಡ್ತೆ, ಒಂದು ಗೋಣ ಕೊಡ್ತೆ, ನಾನೊಂದು ಹಿರಿಯ ಕೊರ್ಪೆ ಗೋಡ ಬಜಿಲ್ ಒಕ್ಕ ಬಾದಾಮ್ ಮಿಲ್ಕ್. ಒಂದು ಅಗ್ಗಿ ನಗಿನ ಸಾಕು. ಮಿಕ್ಸಿಡ್ ಕಡೆದು ದಿಂಗಿ ವರಣಿ. ಅದು ನೈಕ್ ಕಾಸು. ಬೇರೆ ಸಜ್ಜಿಗೆ ಓಡಿತ್ತಂಗೆ ಸಜ್ಜಿಗೆ ಅವಳು ಅಂಗಡಿ ಹಿಡಿದು ಪತ್ತೊಂಬತ್ತು ಒಂದು ಮರೆಂಕವು. ಅದೇ ಅಡ್ಜಸ್ಟ್ ಮಾಡ್ದ. ಇದೇನ್ ಮಾಡಿಯ ಕಾಪಿ ಪಾಡು ಅದಕ್ಕೊಂದು ನಸೆ. ಬರದಣ್ಣ ಚಾಬಾರಿ ಚಾಬಾರಿ ಇನ್ನಿದ್ದ ಹೆಂಗಲ್ಲ ಬಲ್ಲ ಇಪ್ಪನ ಮೇನ್ ಅಧ್ಯಕ್ಷರು ಹೆಂಗಲ್ಲ ಸಂಘದ ಅಧ್ಯಕ್ಷರು ದಾರ ರೆಡ್ಡು ಪಾತ್ರೆ ಬಲ್ಲಿ ದಾಗದಿ ದಾಗದಿ. ರಾಜಣ್ಣೆ ಏ ಮಾಲ್ಟ್ ಬರ್ಲಿ. ಓಕೆ, ಒಂದು ಏನೋ ಪ್ರೋಗ್ರಾಮ್ ಉಂಟು, ಒಂದು ಹಬ್ಬ ನಡ್ಕೋದಕ್ಕಲ್ಲ ಮಲ್ಪನ ಮಕ್ಕಳು ಒಂಜಿ ಪ್ಲ್ಯಾನ್ ಪಂಡ best starting starting ಏನೋ ಬಂದಾಗ ಎರುಗಿಡ್ತಾರೆ ಸ್ಟಾರ್ಟ್ ಮಲ್ಪನ. ಒಂದೊಂಜಿ ಕೆಸರಡು ಒಂಜಿ ದಿನಟ್ಟು ಫಸ್ಟ್ ಒಂದೆನ್ನೆ ದಾಪನ ನಮ್ಮ ತುಳುನಾಡದ ಏನ ಸಂಸ್ಕೃತಿ ಉಂಟು ಅವೇನಂಜಿ ತೋಜಾವನಂಚಿತ ಮಲ್ದೇರು. గంటడు ఉంచాలన్నా గంటడు ఉంచాలి. ಎರು ಬತ್ತುರ ಬತ್ತುವರ ನಿಗುಲು ಎರು ಬತ್ತುಂಡ ಬತ್ತುವರ ದಾನಿ ನಮಗ ಬತ್ತರ ಅಂದ. ನಮ್ಮ ಪಿದೆ ಇರೋದು ಬೈದ್ನ ರಂಜಿತ್ ಸರ್ ಇರೇಗ ಹೆಂಗನ ಕೆಸರಡು ಒಂಜಿನ ಊರ್ದ ಪ್ರೋಗ್ರಾಮ್ ಎಂಚೆ ಮೇರು ಆಕ್ಚುಲಿ ಎಪ್ಪುನು. ಆಕ್ಚುಲಿ ಅಮೆರಿಕ. ಹಾ, ಅರ್ನ ವಹಿವಾಟು ಉಂಟು ಬಿಸ್ನೆಸ್ ಬಿಸ್ನೆಸ್ ಟೂರ್ಗೋಸ್ಕರ ಇಡೀ ಬೈದಿನ. ತಂಬಾಕು ಬಿಸ್ನೆಸ್. ವಿಮಲ್ ಕಣ ಕಣದಲ್ಲಿ ಕೇಸರಿಯ ಸ್ವಾದ. ಅಮೆರಿಕ ಅಲ್ಲ ಚಾರ್ಲಿ ಬೈದ ಚಾರ್ಲಿ. ಕಮ್ಮಿ ರೇಟ್ Charlie. Charlie ಎവിടെ? ನೀನು ಎಷ್ಟು ಇಷ್ಟ ಬರ್ತೀನಿ. ಕನ್ಫರ್ಮ್ ಮಾಡ್ತೊಂಡೆ ಕೊರ್ನಿಯವನ ಪಕ್ಕ ಅರ್ನಿಯವನ ವಿಭಾಗದ ಕ್ರೀಡಾಪಟು ರಾಕೇಶ್ ಬೋಳ ಮೇರ. ಕ್ರೀಡಾಪಟು ಜೋಕುಲೆಗೆ ಒಂಜಿ ಖುಷಿ ಐದು. ದೇವ. ಕೆಲವು ಜೋಕುಲೆಗೆ ಬರಬೇಕ್ರಿ ಚಪ್ಪ. ಸಹಕಾರ ಮಾಡ್ತೀರಾ? ಜೋಕುಲು ಉಪ್ಪುಳಿಗೆ ಇಚ್ಚಿದಪ್ಪ. ಸ್ಮರಿಸಬಹುದು. ಈ ಜೋಕುಲ್ ಮಲ್ಪನೆ ಬಾರಿ ಮೇಲೆ ಗೊತ್ತೈತಿ. ವಿಶೇಷವಾದ ಸ್ವಾಗತ. ಜೋಗುಲು ಬುಲಿಪಡು ನಲಿಪಡು ಅವೊಂಜಿ ಖುಷಿ ಅತ್ತ. ಕರೆತ ಗಾಯತ್ರಿ ಮಹಿಳಾ ನಿಕ್ಕು ಮಡಿ- ನಿಕ್ಕು ಮಡಿಕೆದಾರ್ ಬರೆಂಜ? ಮೊದಲು ಮೊಗಲ್ ಮಡಿಕೆದಾರ ಬರುತ್ತಿದ್ದೇನೆ ದಾಗಲ ಏನು. ಬಗೆನೇಕಿ ಕಣ್ಣಿಗೆ ಬಟ್ಟೆ ಕಟ್ಟಿ ಮಡಿಕೆ ಹೊಡೆಯಬೇಕು. ವಿಜೇತರ ಚರಿತ್ರೆ. ತಂಡದ ನಾಯಕರು, ಬಿ ಅಧ್ಯಕ್ಷರು, ಉಪಾಧ್ಯಕ್ಷರು. ತಂಡದ ನಾಯಕಿಯರು ಇದ್ದಾರೆ. ಅಕಲ ಎ ತಂಡದ ನಾಯಕಿಯರು ದಯಮಾಡಿ ವೇದಿಕೆ ಬರಲು ವಿನಂತಿ ಮತ್ತೊಂದಲ್ಲ. ಯಾಕಲ್ಲ ತಂಡದ ನಾಯಕರಕ್ಕೆ ಒಂಜಿ ವಾರ ನಿಂಚ ನಿದ್ರೆ ಇಜ್ಜಾರಿಗೆ ಫುಲ್ ಫುಲ್ ರೆಡಿ ಆದ ಬೈದೇರ, ಫುಲ್ ರೆಡಿ ಆದ ಬೈದೆ, ಒಂಜಿ ವಾರ ನಿಂಚ ಜೈಜೇರ. ಮಕ್ಕಳು ಆಯೋಜನೆ ಮಂದಿರ ಚಿತ್ರ ಕೇಸರದ ಗೋಪು ಕೇಸರದ ಕಣ್ಣಿನ ಗೊತ್ತವನ್ನಾಟ ಇತ್ತೀಚಿನ ಕಣ್ಣು ನಮ್ಮ ಒಬ್ಬರು ಒಂದು ಅಲ್ಲೇ ಗೋಕುಲ ಬಂತಂದ್ರೆ ಕೇಸರದ ಓಟ ಒಂದು ಅಲ್ಲ ಮೂರು. ಫೈನಲ್ ಪ್ರವೇಶ ಹೊಂದಿದೆ. ಜೋಕುಲ್ ನಾವು ಫೈನಲ್ ರೇಸ್ ಒಂದೊಂದು ಫಸ್ಟ್ ಸೆಕೆಂಡ್ ಥರ್ಡ್. ಅನ್ನಪೂರ್ಣ ತಂಡದ ಆತೊಂಜಿ ವಿಡಿಯೋ ಕರೆಕ್ಟ್ ಆದ್ ಬರಂದಿಜ್ಜಿ ದೇಪಂಡ. ಮಂಡಳಿಗೆ ಗ್ರಾಮ ಪಂಚಾಯತ್ ಸದಸ್ಯರೇ ಒಂಚೂರು ಮುಗಾಲುಂಡು ಬೊಕ್ಕ ಎನ್ನ ಮೊಬೈಲ್ ಡಾಟಾ ಫೋಕಸ್ ಇಜ್ಜಿ ಒಂಚಾರು. ಅನ್ನಪೂರ್ಣ ಮಕ್ಕಳೇ ವಿಶೇಷವಾದ ಅನ್ನಪೂರ್ಣ ತಂಡದ ಮೇಲೆ 2 ನಿಮಿಷದ ಅವಕಾಶ ಕೊಡ್ಪಡು. 5 ಬೊಕ್ಕ ನೇರವಾದ ಮಹಿಳಾ ವಿಭಾಗದ ಫೈನಲ್ ಸ್ಪರ್ಧೆ ನಡೆಪಡು. ಗಾಯತ್ರಿ ಮಹಿಳಾ ಮಂಡಳಿ. ಗಟ್ಟಿ ಆವಡು, ಗಟ್ಟಿನ ಗಟ್ಟಿ ಆವಡು. ಚಾರ್ಲಿ ಚಾರ್ಲಿ ಲೆಬಡ ಐಕಂದೆ. ಒಂದು ಬೆರನ ಗುಡ್ಡದ ಒಳ್ಳ ಚಿಕ್ಕಂದಿ ಒಂದು ನೆನಪುದ ಗೊಪ್ಪು ಬೆರನ. ಲಘು ಉಪಹಾರದ ವ್ಯವಸ್ಥೆ ಮಂದಿನ ಕುಡಂದೂರು ರಮಾ ಶೆಟ್ಟಿ ಇವರು ನಮ್ಮ ಕಾರ್ಯಕ್ರಮಕ್ಕೂ ಬೈದೆ ಸ್ವಾಗತ ಮಾಡ್ತಾರೆ. ವಿನಂತಿ ಸಂಘದ ಸಲ್ಲಿಸುವುದಿಲ್ಲ. ಹೇಗೆ ಅವಳು ನೀರು ಬಚ್ಚದು ಬಲವೇದ್ನರೆ ಗುಂದೊಂಜಿ ಲೆಕ್ಕನ ಬೇರೆ ಹರಿಸಣ್ಣಗೆ. ಕಾಲು ಗಂಟೆ ಮೇರ್ ಮೇರ್ ಹೆಂಗನ ಪಿಲಿ. ಸಂಸ್ಥೆ ಸಾನೂರು ಯುವಕ ಮಂಡಲ ಕರಿನ 22 ವರ್ಷದಿಂದ ಗುರುತಿಸಾದ ಸಾಮಾಜಿಕ, ಶೈಕ್ಷಣಿಕ, ಸಾಂಸ್ಕೃತಿಕ, ಕ್ರೀಡಾ ಕಾರ್ಯಕ್ರಮಗಳು ಮಿಂಚಿದ ಪುಗರ್ತೆನ ಪಡೆಯಿನಂಚಿನ ಸಂಸ್ಥೆದ ಏ, ಸ್ಮಾರ್ಟ್. ಅಧ್ಯಕ್ಷರು ಪ್ರಸಾದ್ ಪೂಜಾರಿ ಗಟ್ಟುಂಟಾ? ನಮ್ಮೊಟ್ಟುಗುಂಡು. ಎಲ್ಲ ಕೋಟಿಗರೆ. ಇಡೀ ತಂಡ ನಮ್ಮೊಟ್ಟುಗುಂಡು. ಸಂಘದ ಅಭಿವೃದ್ಧಿ ಸಮಿತಿದ ಅಧ್ಯಕ್ಷರು ಬೀರಟ್ಟು ದಿನೇಶ್ ಪೂಜಾರಿ ದುಂಬುದ್ದದು ಅರೆ ಶಾಲೆ ಪೂಜೆತದ ಗೌರವ ಸ್ಮಾರಕಿಯನ್ನು ಅವ್ರು ಜನದಲ್ಲಿ ಏತಲ್ಲಿ. ವಿನಂತಿ ಇನ್ನೆರಡು ಜನದಲ್ಲಿ. ಇಂದಿನ ಮಕ್ಕಳೇ ಮುಂದಿನ ಜನಾಂಗ. ಡಸಂಟ್ ಮ್ಯಾಟರ್. ಎಂಕುಲ್ಲ ಜವನ ಹಿಡಿದು ಕಮ್ಮಿ ಪಂಪಿನ ಬೇರನ ಗುಡ್ಡದ ಕಂಡಡು, ಕೆಸರದ ಕಂಡಡು ಜೋಕುಲ್ನ ಕೊಲ್ಲುತ್ತಲೆ. ಅಡೆ ಬತ್ತೀರಿ ಜೋಕು. ಕೊಲ್ಲಿನ ಗೊಪ್ಪು. ಏ ಬುಕ್ಲ ಆವಲ್ಲಿ ಒಯ್ತಿನ. ಕೆಸರದ ಗೊಪ್ಪು. ಒಂದೊಂದು ಸಾವಿರ ಸಣ್ಣ. ಆವು ಮಾರೆ ಸಣ್ಣನ್. ಅದರ ವಿಶೇಷವಾದ ಕೃತಜ್ಞತೆಯನ್ನು ಒಂದೊಂದು ಸಾವಿರ ತಾಗದು. ಇತ್ತೆ ಇತ್ತೆ ಎಣ್ಣೆ ಎಣ್ಣೆ ಆವು ಮಾರೆ ಎಲ್ಲ ಕೋಟಿ ತುಕ. ಅವೆಲ್ಲ ಚೆನ್ನ ಒಂದೊಂದು ಸಾವಿರ ಇತ್ತೀರಾ? ಒಯ್ಪುಲೆ ಒಟ್ಟೆ ಒಯ್ಪುಲೆ ಇಂಚಿ ಭತ್ತ ಆತನಿಗೆ ಯಾರು ಒದ್ದೆ ಒಯ್ಪುಲೆ ಅಲ್ಲ ಅಲ್ಲ. ಕರದ ಅರ್ಪುಣಕಲೆಗ್ ಮಾತೆರ್ಲ ಪಾಟಿದ ಅಭಿನಂದನೆ ಸಲ್ಲಿಸಬಹುದು. ಅವತ್ತಂದೆ ಒಲ್ಪ ಕರ ಉಂಡು ಪಂಪಿನತ್ತೆ. ಹನ್ನೊಂದು ಕರ ಉಲ್ಲ ಪಿಸ್ಲು ಅವು ದರ್ಪಣತ್ತೆ ಮೂರು ಮೂರು ದರ್ಪರು ಮೂರು. ಏ ಆತು ಆತು ಅಣ್ಣ ಬೈದ್ರು ಮೂಲು. ಹಾ ಬರ್ಡು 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 ಅಲ್ಲ ಬತ್ತು ನನ್ನ ಬರ್ಡು. ಏ, ಒಂದ್ಸಲ ಬರು. ಲಗ್ಗೆ ಲಗ್ಗೆ ಹೇಗ್ ಬರ್ಡು. ಏ ಸ್ಪಾಟ್ ನಮ್ಮ 1000 ಬ್ಯಾಲೆನ್ಸ್ ಉಂಟು ಈ ಬಾರಿ. ಬೆಟ್ಟು ಕಟ್ಟದು ಸೋತು ಸುನ್ನಾತಿನ ಈಗ ನಾವು ಉಪಸ್ಥಿತಿ ದೀಕ್ಷಿತರು ನಮ್ಮೊಟ್ಟಿಗೆ ಒಳ್ಳೆಯದು. ತಿಳಿಸುವವರಲ್ಲಿ ವಿನಂತಿ. ಒಂದ್ ಸಾವಿರ ಅಂಚನೆ ಪಕಲ ಟೀಮ್ the ಕುಲ್ಲ. ಅಂಜಿತ ಬ್ಲಾಕ್ ಮ್ಯಾನ್ ಏತುಂಡದ ಅಣ್ಣ. ದಿನಲ್ಲ ಚಾ ಬರ್ರೆ, 1000 1000 ಖರ್ಚು ಮಾಡ್ಬೋದು ದಿನಲ್ಲ ಚಾ ಬರ್ರೆ. ಅಣ್ಣ ಹೆಂಗ ಹೆಂಗಲ್ಲ ಸ್ಪಾಟ್ ಚಳಿಯಾನ 4 ಲೋಟ ಕೊಟ್ಟದ ಚಳಿಗೆ ಐಪಿ ಹೋಗುತ್ತದೆ ಈಗ ಮೇರ್ ಕರದರ್ಪರೆಲ್ಲ ಹಾನಿ ಆತೀರಿ ಮೇರೆ ಒಯ್ಪುಲನ್ನ ಒಯ್ಪುಲೆ ಬಲ್ಲು ಒಯ್ಪುಲೆ ಒಯ್ಪುಲನ್ನ ಒಯ್ಪುಲೆ ಬಲ್ಲು ಒಯ್ಪುಲೆ ಕೆಸರುಡೊಂಜಿ ಬೆರಣಗುಡ್ಡದ ಕಂಡಡು ಬಲ್ಲು ಒಯ್ಪಾರು ತೊಜಪಾಲೆ ಬೆರಣಗುಡ್ಡದ ಕಂಡ ಒಂದು ಬಲ್ಲು ಒಯ್ಪಾರು. ಸ್ವಲ್ಪ ಆಯ್ನಾತ್ ಸಂಘದ ಸದಸ್ಯರನ್ನ ತೂವೊಂದು ಕೊಡು ಜೋಕುಲೆಂದ ನನ ಅಡಿಕ್ ಅಲ್ಲ ನೀರಿಡ್ ಬೂರಂದೆ ಅಲ್ಲ ಎಂಕುಲ್ಲ ಮುರತಂಗಡಿ ಫ್ರೆಂಡ್ಸ್ ಸೋಮನಾಥೇಶ್ವರ ರೀ ಮೇನ್ ದೀಕ್ಷಿತರಲ್ಲಿ ರೀ ಬರ್ತಾರ ತಂದು ಬೇರೆ ಬರ್ರಿ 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 ಸೇರ್ತು ಬರ್ಪೆ team the brand brand ambassador, brand ambassador. Okay okay, all the best, all the best. Hello Udayan ಏನು ಚಾರ್ಜ್ ಖಾಲಿ ಅಣ್ಣ, ಚಾರ್ಜ್ ಖಾಲಿ ಅಣ್ಣ. ಸೋಮನಾಥೇಶ್ವರ ಹೋ, ಇದು ಸರ್. ಹೂ, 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 ಹೂ. ಇದು ಸರ್. ಹೂ. ಸೋಮನಾಥೇಶ್ವರ ಒಳ್ಳೆ ಟೀಚರ್ ವಾಟ್ಸ್ನಾಗ ನೆರೊಂದಿಲ್ಲ ಎಲ್ಲ ಬೊಕ್ಕ ಬೆಂಕಿ ನೋಡ್ಸಿ ಶಾಲೆ ಹೇಳಿ ಹೇಳಿ. ನಮ್ಮ ಕೈ ಚಪ್ಪಾಳೆ ಮುತ್ರ ಪ್ರೇಕ್ಷಕರನ್ನ ಏತ್ ಕೈ ಚಪ್ಪಾಳೆ ತಿಕ್ಕುಂಡ ಆಗ್ತಿದೆ ಅಲ್ವೈಪಿನಲ್ಲಿ ಗ್ರೂಪ್ ದಿಕ್ಕುಂಡು 7 ಜನ ಒಂಜಿ ಟೀಮ್ ಗೊಬ್ಬರ ಪುರಾಣ ಟೀಮ್ ಗೊಬ್ಬರ ಐತಿ ದೀಕ್ಷಿತರ್ ಕೊರ್ಲಿ ಸಪೋರ್ಟ್. ಈರ್ ಕೋಚ್ ಆತ, ಬ್ರ್ಯಾಂಡ್ ಅಂಬಾಸಿಡರ್. ನಿಖಲ ಮೇಲೆ Nishith. Thank you, thank you. Nithya studio ರೆಡಿಯಾ? ಅವ್ರು ಸಂಘ ಕಟ್ಟೇರಿ ಕೋಟಿ ಐಕೋಸ್ಕರ ಸಪೋರ್ಟ್ ಕೊಡಂದೂರದ ಮನ್ನಣೆ ಕಮ್ಮಿನ ಉಂಟು ಕೊಡಂದೂರು ಈ ಕಾರ್ಯಕ್ರಮದ ಜನ ಸಂಪೂರ್ಣ ಸಹಕಾರ ಪ್ರತ್ಯಕ್ಷ ಮತ್ತು ಪರೋಕ್ಷವಾದ ಮಾತಿರಲ್ಲ ಹಾರ್ದಿಕವಾದ ಅಭಿನಂದನೆಗಳು. ಈತ ವೈದ್ಯರಿಗೆ ಅಭಿಮಾನಿಗಳು ಅಭಿನಂದನೆ ಬರೆದು ಬಲ್ಲೆ ರಾಜ್ಯ ಟೀಮುಗಳು ವೈದ್ಯರನ್ನ ವೈದ್ಯರ ಕೈ ಚಪ್ಪಾಳೆ, ಕೈ ಚಪ್ಪಾಳೆ, ಚಪ್ಪಾಳೆ ಮುಖಾಂತರ ಮಗಳಿಗೆ ಸಂಪೂರ್ಣ ಕೊಡಲಿ ಸಹಕಾರ. ಸೋಮನಾಥೇಶ್ವರ ಪ್ರಥಮ ಹಂತನು ವಿಜೇತರಾದ ಚೆನ್ನೈ ನಿಖಲ್ ಕೋಚ್ ಬನ್ನಿ ಕೇಳಿ ಅಣ್ಣ, ಕೋಚ್ ಬನ್ನಿ ಕೇಳಿ. ನಮ್ಮ ಟ್ರೈನರ್ ಅಲ್ಲಿ ನೀರು ಬಾಯಿಡು ವೈಪುಲಿ ದಾಲ ಪ್ರಯೋಜನ ಹೆಚ್ಚು ಮಾರೆ. ನಮ್ಮ ಸ್ಪಾಟ್ ಅಂಡ್ ರನ್ ಜವಲ್ ದೂರ ಹುಡುಕುದು ಒಂದು ಪಂದ್ಯಾವಳಿಯನ್ನು ವೀಕ್ಷಣೆ ಮಾಡ್ತಂದಿಲ್ಲೇರು. ವಿನೀತಾ ಎಂಸಿದ ಸಂಪೂರ್ಣ ವ್ಯವಸ್ಥೆ ನಮ್ಮ ಉದಯನಿಧಿ ತೊಂದಿರ್. ಈ ಸಂಘ ಕರ್ಮೇನು ಮಾಡಿದ್ರು. ಈ ಸಂಘದ ಅಭಿಮಾನರು, ಪ್ರೀತಿಯ ಅಭಿಮಾನರು. ನೆಕ್ಸ್ಟ್ ನಮ್ಮ ಟಿವಿಲಿ ಇದೀರಿ ನಮ್ಮ ಉದಯಣ್ಣನ್. ಟೈಮ್ ಸಿಸ್ಟಮ್ ವ್ಯವಸ್ಥೆ ನಮ್ಮೊಟ್ಟಿಗೂ ಒಳ್ಳ ಪ್ರಶಾಂತ್ ಮೇರೆ ಸಹಕಾರ ಮಾಡ್ತಂದಿಲ್ಲೇರು. ವಿಶೇಷವಾದ ಬಾರಿ ಖುಷಿ ಹೋಯ್ತೀರಿ. ಏ ದೀಕ್ಷಿತರು, ದೀಕ್ಷಿತರು ಏನಾ ಈ ಸಲ ಆವ ಇರ್ರಿ ಏನ ಮಾರೆ ಟ್ರೈನರ್ ಪ್ರೈದರ್, ಟ್ರೈನರ್ ಪ್ರೈದರ್ ಹೆಚ್ಚಿಗೆ ಯಾಕಲ್ಲ ಬೋಲದ ಕುಲ್ಸಲಿ ಎಂಚ ಹೋಯ್ತೀರ. ಸ್ಪರ್ಧೆ 7 7 14 ಗ್ರಾಮ ಪಂಚಾಯತ್ ಸದಸ್ಯ ಪ್ರಸಾದ್ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷ ಗ್ರಾಮ ಪಂಚಾಯತ್ ಸದಸ್ಯರ ವೇದಿಕೆ ಬರೋಣ ವಿನಂತಿ ನಾನು ವಾ ಬೇಟೆ ವಾ ಮೋಜ್ಗಾರ್ದಿ ಟ್ರೈನರ್ ಪ್ರಯೋಜನ ಇಜ್ಜಿ ಓಯ್ ಟ್ರೈನರ್ ಸಮೇತ ನಾಪುಂಡು, ಟ್ರೈನರ್ ಸಮೇತ ಹೆಣ್ಣಾಪುಂಡು. ನೀರು ಸುರುಕು ಬಂತು ಅಣ್ಣ ಏನು ಯಾನು ಸ್ಪಾಟ್ ಕಡೆ ಬಿಡ್ತವೆ ಸುರುಕೆ ಬಂತು ಅಣ್ಣ ಬಾ ವಿತ್ ಬತ್ತೀರಿ ಸಚಿನ್ ಅಣ್ಣೆ ಅಂದೆ ಮಾತಾಡಿ ಗೊತ್ತುಂಟು. ವೈಪುಲೆನ್ನ ವೈಪುಲೆ ಕುಡುಂದೂರದ ಪುಣ್ಯದ ಕಣ್ಣದ ಕಮ್ಮಿಣದ ಮಣ್ಣಿಡು ಬಲ್ಲ ವೈಪುಲೆ ಪ್ರಥಮ ಹಂತದ ಒಂದು ನಿಮಿಷದ ಅವಕಾಶ. ವೈಪಿ ವೈಪಿ ವೈಪುಲೆನ್ನ ವೈಪುಲೆ ಬಲ್ಲ ವೈಪುಲೆ ತಂಡ ಒಂದು ನಿಮಿಷ ಮುಕ್ತಾಯ ಅಂಡ ಕಡೆಯಿಂದ 2 ನಿಮಿಷ ಮಾತ್ರ ಬಾಕಿ ಉಂಟು. 2 ನಿಮಿಷ ಮಾತ್ರ ಬಾಕಿ. ಕೋಟಿ ಕರೆಕ್ಟ್, ಕೋಟಿ ಕರೆಕ್ಟ್. ಒಂದು ಕೇಸರಡೊಂಜಿ ದಿನ ಆಯೋಜನೆ ಮಲ್ತಿದ್ದು ಸುರುತ ಕ್ವಾರ್ಟರ್ ಫೈನಲ್ ಕರ್ನಾಟಕದ ಕೋಟಿ ಕರೆಕ್ಟ್ ಬಳಸಿ ಅಲ್ಲ ಒಯ್ತೇರಿ ಬಲ್ಲು ಒಯ್ತೇರಿ ಕೊಡಂದೂರುದ ಕಮ್ಮೆನದ ಕಣ್ಣದ ಮಣ್ಣಡು ಕೇಸರಡೊಂಜಿ ಮುರತಂಗಡಿ friends the team the captain ಅವರ ವೇದಿಕೆ ಬರೋಡು. ಅಂಜನೆ ಗಣೇಶ group the team the captain ಅವರ ಪ್ರತಿ ವೇದಿಕೆ ವರ್ಷ ಬರೋಡು. ನಮಕ್ ನೆನಪು ಗಣೇಶ group ಪಕ್ಕ ಮುರತಂಗಡಿ friends the ಕೆಸರದ captain ಗೊಪ್ಪು ವೇದಿಕೆ ಬರೋಡು. ಒಯ್ತೇರೆ ಒಯ್ತೇರು ಬಲ್ಲು ಒಯ್ತೇರೆ ಬಲ್ಲು ಒಯ್ತೇರೆ ಏಳೇಳು 14 ಜನ ಕೊಡುದೂರದ ಈ ಕಂಡದ ಮಣ್ಣಡು ಪನಿ ಪನಿ ಬರ್ಸದ ಪೋರ್ತುಡು ಬಲ್ಲು ಒಯ್ತಿನ ಬಾರಿ ಪೊರ್ಲುದ ಪೋರ್ತು ಒಯ್ತೇರೆ ಒಯ್ 4:30 ಸೆಕೆಂಡ್ಗಳಾಯಿ. ಒಯ್ಪಿ ಒಯ್ಪಿ ಒಯ್ತೇರು ಒಯ್ಪಿ ಪಂದ್ಯಡು ಸುರುತ ಕ್ವಾರ್ಟರ್ ಫೈನಲ್ ಬಾರಿ ಬಲಿಷ್ಠ ತಂಡದ ಮಧ್ಯೆ ನಡೆದೊಂದುಂಟು. ಪಿರವ್ರದ್ದು ವನಸ್ಥ ವ್ಯವಸ್ಥೆ ಅವೊಂದುಂಟು. ಕ್ವಾರ್ಟರ್ ಫೈನಲ್ ಸುರುತ ಸುತ್ತಲು ವಿಜೇತರಾದರು. 2ನೇ ಸುತ್ತು ಕೋಟಿ ಚೆನ್ನೈದ ಕರೆತಂಚಿ ಕಾರ್ಯಕ್ರಮ ನಮ್ಮೊಟ್ಟಿಗೂ ಮುಗ್ಗರೆಗೊಂಡಿದ್ದ ಅರೆಗೆ ಅರೆಗೆ ಅದೇ ಕಂಟಿನ್ಯೂ ಇಲ್ಲಿ ನಾ ಮಾತಾಡ್ರೆ ಅವಡದ ದಾಲಾಡು ಒಣಸು ಬಾರ್ ಲಾಯ್ಕ್ ಅಣ್ಣ ಎನ್ನರು ತುಂಬ ನೆಕುಲ್ ತಿಂದ ಅವೇ ಬೇಜಾರಿ ನಾನು ವೆಜ್ ಅನ್ನ ಶುದ್ಧ ಸಸ್ಯಾಹಾರಿ ಇರಿನಂಚ ಪ್ರಾಣಿಲೇ ಮಾತ್ರ ತಿನ್ಪುಜಿ ದಾಲಾವಡು ಒಯ್ದಿನಿ ಈ ಜನ ಒಂಜೆ ಕರೆಕ್ಟ್ ವಿಡಿಯೋ ನೀನು ಝೂಮ್ ಝೂಮ್ ಮಾಡ್ತು ಒಯ್ದಿನ ತೋಪದೆ ಈ ಜನ ಒಂಜಾನು ಓಪನ್ ಅನ್ಪೆ ಲಾಗಿ ಲಾಗಿದು ಒಯ್ದೇರು ಮಾತ್ರ ಬಲ್ಲ ಎಡ್ಡೆ ಒಯ್ದಿನಾರು ಮೇರು ಮಾತ್ರ ಅವೇ ವಿಡಿಯೋ ಸ್ಪೆಷಲಿಸ್ಟ್ ಸ್ಪಾಟನ್ ಕಾರ್ ಇತ್ತಲ್ಲ ಹೋಗು ಮಾರ್ರೆ ಮಿತ್ತು ಏ ಬಂಡೆ ಕಟ್ಟೆ ಮುಂಡಾಸ ದಾಲಾಡು ಒಣಸಂಜಿ ಬಾರಿ ಶೋಕಡೆ ಇತ್ತು. ಕೋರಿ ಸುಕ್ಕ, ಕೋರಿ ಸುಕ್ಕ, ಚಿಕನ್ ಗಸಿ, ಇಡ್ಲಿ ಇಡ್ಲಿ, ಅಲ್ವಾಕ ಚಿಲ್ಲಿ, ಲಾಸ್ಟಿಗೆ ಸೇಮಿಗೆ ಪಾಯಸ ಇತ್ತು. ಗಂಜಿ ಬಾರಿ ಖುಷಿ, ಬಾರಿ ಖುಷಿ ವಿಷಯ. ನಮ್ಮ ದೂರದ ಪರವೂರ ಬಂದು ಪರವೂರ ಬಂದು ಕೊಡುಗೆ ಇದ್ದಾನೆ ಒಲ್ತ ಹೂವು ಮೆರ್ನ ದೇಶವು ಎಸ್ ಇ.ಎಸ್. ಬಂದು ಇಲ್ಲಿ ಗಂಜಿ ಒಣಸ್ ಮಲ್ತೀರಾ? ನಮ್ಮ ಕಾರ್ಯಕ್ರಮನ ಪೊರ್ಲು ಮಾಡ್ತೀರಾ? ಗಂಜಿ ಒಣಸ್ ಮಲ್ತ ಎಂಚೆ ಅನ್ನಂದೆ ನಮ್ಮ ಒಂಜಿ ತುಳುನಾಡದ ಗಂಜಿ ಒಣಸ್ ಮತ ತಿಂದೆ ಮನಸ್ಸು ತೃಪ್ತಿ. ಓ ಅವು ತೃಪ್ತಿ ಇಟ್ಲ ಕೂಡ ಬೊಂಪುಜಿ. ಒಂಚೂರು ಸಂದರ್ಶನ ಒಂದು. ಹಾ, ಬೈ ಬೈ ಎಂಚೆ ಅನ್ನೋದು ಗಂಜಿ ಒಣಸ್ ಚಟ್ನಿ ಮತ ಬಕ್ಕ ಬೇತೆ ನಿಗಲ್ಲ ಯು ಎಸ್ ಇಂಚಿತ್ತ ಮತ ಉಂಡ ಅದೊಂದು ಯು ಎಸ್ ಬೈದಿ ನಂದ ಅಂದ್ ಮಂಗಳಗ್ರ ಹೊಡೆದು ಬೈದ್ ನಂಚ ತೋಜು ಮಾರೆ ಯಾವ ತೆಕ್ಕವು ಚಪ್ಪಲ್ ಫುಲ್ ಬೋಲರ್ ಇಲ್ಲ ಪಾಪ ಪಾಪ ನಿಂಗೆ ಇದು ಬೇಕಿತ್ತು ಮಗನೇ ವಾಪಸ್ ಒಂಟೋಗು ಅರಡೆ ದೀಕ್ಷಿತಾರೆ ಕೆಸರಡು ಒಂಜಿ ದಿನ ಉನ್ನತ ಬಗ್ಗೆ ನೀರಿನ ಬಗ್ಗೆ ರಡ್ಡು ಪಾತೆರ ಏನ್ ಜಬಡ ಅಗಲು ಇಜ್ಜಿರು ಇತ್ತ ನೀಜನ ಒಂಜಿ ತಿಕ್ಕುದು ಕೂರ್ದು ಲಾಸ್ಟ್ಗೆ ಅದೆಲ್ಲ ಇದ್ದೀನಿ. ಹಿರಿಯ ಹಿರಿಯ ಕ್ರೀಡಾಪಟು ಸಚಿನ್ ಒಂಜೋರು ಇನ್ಫಾರ್ಮೇಶನ್ ಕೊರೊಂದುಲ್ಲೇರು ದೂರೊರ್ದು ಬೊಕ ಮೇರೆ ಮಲ್ಲ ಕ್ರೀಡಾಪಟುವೆ ಬಾಡಿ ಬಿಲ್ಡಿಂಗ್ ಒಪ್ಕೊನ ಎರಡು ಜನ. ಅಯ್ಯೋ ದೇವರೇ ನೀನು ಇದ್ದರೆ ಪಾಪಿಗೂ ಜನ್ಮ ಕೊಡಬೇಡ. ಭಾರಿ ಪ್ರಯತ್ನ ಸಪೋರ್ಟ್ ಈ ಜನನೇ ಈ ಜನ ಹತ್ತಂದ ಈ ಜನ ಹತ್ತನೇ ಇದ ಮುಟ್ಟ ಭಾಗ್ಯ 1 ಲಕ್ಷ ವಿವಣ್ಣ ಫಸ್ಟ್ ಸಾವಿರ ಕೊರ್ಪೆ ಅಂತೆ ಐಕೋಸ್ಕರ ಈ ನಮ್ನೆ ಖರ್ಚು ಕಟ್ಟೊಂದುಂಟು ಬಗ್ಗುದೇನಿಲ್ಲ ಆತಿ ಜನ ಅಡ್ಡೆ ಹಾಗಾದ್ರೆ ಟೊಪ್ಪಿ ಒಂಚೂರು ಬಲ್ದಾಣ ಆತಿ ಒಂಜಿಗೆ ಧೀರಾ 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 ಅವಲ್ತೆ ಜೋಗುಲ್ ಪೂರ ಒಟ್ಟ ಅದಿರೆ ಅದಿರೆ ಇರಗುವ ಮಾರಲ ಮಾರ ಜೋಗುಲ್ ನಟ್ಟು ಯಾವ ನಾನಾಜಿ ರಾಕೇಶ್ ಭಾಯ್ ಯಾನು ಆಯ್ತಪ್ಪ ಜೋಗುಲ್ ಎದುರತ್ತೆ ಅರ್ಬಂಗಾಯಿ ಬೈ ಕೇಸರದ ಗೋಪು ಬೇರನ ಗುಡ್ಡೆ ಬಾರಿ ಒಂಜಿ ಗಾಳಿ ಗ್ರಾಂಡ್ ಅದು ತಪ್ಪಂಗಾಯಿ ಒಂದುಂಡು ಕೇಸರದ ಗೋಪು ದೆಚ್ಚರು ದೆಚ್ಚರು ತಪ್ಪಂಗಾಯಿ ದೆಚ್ಚರು. ಹಾ ಮೇಲುಗುರಲ್ಲಿ ಮೇಲುಗುರಲ್ಲಿ ಅಲ್ಲ ಊರಿ ಕೈ ಕೈ ಬರಲಿ. ಅಡೆ ಕೈ ಬಂದಿಲ್ಲ. ದೀಕ್ಷಿತರು ಬಲಿ ಜೋಕುಲ್ ರೆಡಿ ಆಗಿರ ಸುರೇಶರ ಅಡಿಟೇರ ಚಿಕ್ಕೊಂದೇರಿಗೆ ರೆಡಿಯಾ ನನ್ನ ದುಮ್ಮದ ಪಂದ್ಯಾಟ ಬಲೆ ಮಾರೆ ಬಲೆ ಪೊಳಿಪು ವೀರಂಜನೆಯ ಬಲೆ ಬಲೆ ಬೈಕಂಪಾಡಿ ಜೈ ಶ್ರೀರಾಮ್ ಏ, ಇದನ್ನೊಂಡು ಇರಕ್ಕೆ. ಇದನ್ನೊಂಡ. ವೇದಿಕೆ ಬರೋಡು. ಅಣ್ಣ ಅಣ್ಣ ಬೇಗ ಒಂದು ಕೂಟ ಮುಗಿತಾ ಕೊಲ್ಲ. ನನ್ನ ಸೆಮಿಫೈನಲ್ ಅವಡು ಫೈನಲ್ ಅವಡು ಟೈಮ್ ಏಯ್ ಏರ್ ದೆಪ್ಪೇರ್ ಮಕ್ಕಳಿಗೆ ಒಂದ್ಸಾರ ಮರ್ನ ಲೆಕ್ಕೋಡು. ಏರ್ ದೆಪ್ಪೇರ್ ಮಕ್ಕಳಿಗೆ ಒಂದ್ಸಾರ ಏರ್ ದೆಪ್ಪೇರ್ ಒಂದ್ಸಾರ ಒಂದ್ಸಾರ ವೀರಾಂಜನೇಯ ಪೊಳಿಪು ಒಬ್ಬ ಜೈ ಶ್ರೀರಾಮ್ ಬೈಕಂಪಾಡಿ ಒಂಜಿ ಸಾವಿರ ಒಂದ್ಸಾರಿ ಆಯ್ತು ಆಯ್ತು ವೀರಾಂಜನೇಯ ಏರ್ ಜಾಸ್ತಿ ಅಲ್ಬರ್ಗೆ ಜಾಸ್ತಿ. ಬೈಕಂಪಾಡಿ ಜೈ ಶ್ರೀರಾಮ್ ವೈಲೆನ್ಸ್ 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 ತೊಂದಲ್ಲ. ರಾಜ್ಯ ಪ್ರಶಸ್ತಿ ಪ್ರಸಿದ್ಧ ಸಂಸ್ಥೆ ದುರ್ಗಾ ಪ್ರಭು ಬಾರಿ ಕುತೂಹಲಕಾರಿ ಅದು ತಪ್ಪಂಗಾಯಿ ನಡೆಯುವುದುಂಟು. ಪೂಜಾರ್ಲೆನ ಅಧ್ಯಕ್ಷ ಅಧ್ಯಕ್ಷ ತಾರ ಓಯ್ ತಾರ ಎವಳುಂಡು ಕಾರ್ಯಕ್ರಮ ಇನಿ ಭಾರಿ ಗೌಜಿಡು ಕಾಂಡೆ ಕಾಂಡೆ ತೆಂಚಿ ಬೊಲ್ಪು ಕೊತ್ತಾದ್ರೆ ಕಂಡು ಕಾರ್ಯಕ್ರಮ ಒಂದು ಸಾವಿರ ಒಂದು ಸಾವಿರ ಕ್ವಾರ್ಟರ್ ಫೈನಲ್ the ನಾಲ್ನೇ ಬಾ, ಬಾಡು, ಕಿರಣ್ ಪತ್ತು, ಶೆಟ್ಟಿ ಬೇರೆ ಒಂಥರ ಆಡಗಂಡಾಡ ಆಡಗಂಡಾಡ ಹೃದಯದ ಪ್ರತ್ಯಕ್ಷ ಬೊಕ್ಕ ಪ್ರವಕ್ತವಾದ ಸಹಕಾರ ಮಂಡಲ ಸಹಕಾರ ಇರ್ತದೆ ನಾಲಾ ಬೋರ್ಡ್ ಬಂದಿದ್ದ ವಿನಮ್ರ ವಿನಂತಿ. ಅವು ಬರಿ ಒಂದು ಗಮ್ಮತ್ತುಂಟು. ರೆಡಿಯಾ ರೆಡಿಯಾ ದುಷ್ಟಾದಿತ್ತಿನ ಹೋರಾಟ ಆ ಕಡೆ ಅಂಚಿದ್ದು ಏಳು ಇಂಚಿದ್ದು ಏಳು ಕೋತಿ ಕರತಿ ಏಳು ಚೆನ್ನಾಗಿ ಕರತಿ ಏಳು ಅಲ್ಲೇ ಹುಟ್ಟರು ಏಳು ಜನನ ಒಂಜೊಂಜಿ ಕಿತ್ತು ಬಿಡ್ತಾರೆ. ಒಂದು ಬೆರನ ಗುಟ್ಟದ ಖಂಡದ ಕೇಸರಡೊಂದು ಬಾಲು ಪುನಃ ಕಾರ್ಯಕ್ರಮ ಕೊಟ್ಟಿಕ್ಕರೆ ಚೆನ್ನೈಕರೆ ಉಡುಪಿ ಏನೇ ಆಪುಜ ಉಡುಪಿ ಆಯ್ಜಾ ವೈಪುಲೆ ವೈಪುಲೆ ಬಟ್ಟಲು ತಾರ ಎವಳುಂಡು ಬಟ್ಟಲು ಅಂಚಿ ಪೋಪುನು ಇಂಚು ಪೋಪು ಒಂದೆರಡು ನಿಮಿಷ ಬಾಕಿ. ಒಂದೇ ಒಂದು ಸಮ ಸಮ ಇರುತ್ತೆ ಅಲ್ಲೇ ಕೇಸರಿ ಅಲ್ಲ ಒಂದ್ಸಾರ ಆಡಗೇನಿ ಅಲ್ಲ ಬರ್ರಿ, ಒಂದ್ಸಾರ. ವೈಪಿ ವೈಪನ್ನ ಜನ ವೈಪುಲೆ ವೈಪಿ ಕೊರ್ಪ ಕೊರ್ಪ ಇದು ಒಂದೇ ಕಮ್ಮಿ. ಬೈಕಂಪಾಡಿ ಕ್ವಾರ್ಟರ್ ಫೈನಲ್ the ಕಡೆತ ಹಂತ. ಈ ಕಾರ್ಯಕ್ರಮ ನಿಕ್ಕು ಎಂಚಾಡು. ಸೆಮಿಫೈನಲ್ ಸುರುತ ಪಂದ್ಯಾಟವು ನಮನ ಫ್ರೆಂಡ್ಸ್ ಬೋಳ ಬಿ ಬೊಕ್ಕ ಹೊರತಂಗಡಿ ಫ್ರೆಂಡ್ಸ್ ರಡ್ಡು ತಂಡದ ಕ್ಯಾಪ್ಟನ್ ಬರೋದು. ಒಂಚೂರು ಮರ್ಯಾದಿತ್ತು ನಾವೆಲ್ಲ ಗೊತ್ತೇನ. ಅಲ್ಲ ಆರು ಕೊರ್ಪೇರು ಕೇಳತ್ತ ಫೋನಾಗ ಆರು ಕೊರ್ಪೇರು ಏ ಆರು ಕೊರ್ಪೇರು ಮಾರೆ ಯಾವ ಕೊರ್ಪ ಸಾಕ್ಷಿ ಆಯ್ತಾ ನಾನತ ಓಕೆ ಓಕೆ ಏನ್ ಕೊರ್ಪ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಇತ್ತದ ಮಾತಾ ವಿಡಿಯೋ ತೂತಿನ ಕುಲಾವಡು. ಹಾ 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 ಆರು ಮಣಿ ಬಕ್ಕ ಮುಗಿನ್, ಆರು ಮಣಿ ಬಕ್ಕ ಮುಗಿನ್. ನಮ್ಮ ಇನ್ನಿತ ಕಾರ್ಯಕ್ರಮಕ್ಕೂ ಬಿ ಎಸ್ ಕೆ ರಾಂಪೆ ಬೈತದೆ. ಬಾರಿ ರಾಂಪ ರಾಂಪ ಕೂಡ ಯಾವೊಂದುಂಟು ಅಲ್ಬೋದ್ ನಲ್ಪಲಿ, ಅಲ್ಬೋದ್ ನಲ್ಪಲಿ. ಮಿರ್ಚಿ ಮಿಠಾಯಿ. ಅಧ್ಯಕ್ಷರು ಪೂರ್ವ ಅಧ್ಯಕ್ಷರು ನಿಗಮ ಚಿಕ್ಕಪೂರ್ವ ಅಧ್ಯಕ್ಷರು ಬರ್ತಾರೆ. ಆ ಕಡೆ ವಿನಮ್ರ ವಿನಂತಿ. ಆಯ್ತು ಎದುರು ಒಂದು ಬಾಡ್ಲಿ ಇರುತ್ತಾ ತಮ್ಲಾಯ್ನದ ಯಾಕಂದ್ರೆ ತುಂಬದ ಫಿಲಿ ಉದಯನ್ನೇ ಬಂದು ಇತ್ತೇಲಿ ಇಜ್ಜಪ್ಪ ಇತ್ತಲೆ ಫಿಲಿಯರ್ ರಾಜ ಪ್ರಶಸ್ತಿ ವಿನ್ನಾತ್ನಾರು. ಭಯಂಕರ ಟ್ವಿಸ್ಟ್ ಉಂಡು. ಹೊಲ್ಸುವಲ್ಲಿ ನಿಕುಲು ಕಂಬ ಕಂಬ ಬಿಟ್ಟು ಬಂದ ಅಂಚಿಲತ್ತ ಇಂಚಿಲತ್ತೊಂದು ಪಜಲ ಮಂದರಿಲ್ಲ ಕಂದೋಲಿ ಅಂತ. ಪನಿ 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 ಬರುಸಾ ಈ ಇವೆಲ್ಲ ಆಕ್ಟ್ ಮಾಡ್ತಾ ಇತ್ತು. ಪನಿ ಪನಿಟ್ಟು ಪಿರಾಡು ಡ್ಯಾನ್ಸ್ ಬಾಲ್ತಿ ಅದ ಡ್ಯಾನ್ಸ್ ಬಾಲ್ತದ ಇಲ್ಲ. ಮಳೆ ಬರುವ ಆಗಿದೆ. ಅಲ್ಲ ಒಂಜಿ ವೈಪರೆ ಬಾರಿ ಬಂಗಬರಂದುಲ್ಲೇರು ಜೋಕುಲು. ಹಾ ಓಡೆ ಜೋಕುಳ್ಳ ಸಬ್ಸ್ಕ್ರೈಬ್ ಮಲ್ಪರ ಮನ್ಕ ಫುಲ್ವಾರ ವೀಕ್ಷಿತರು ಫುಲ್ವಾರ ಏನು ఇంకా ಜೋಕುಲ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಸಬ್ಸ್ಕ್ರೈಬ್ ಮಲ್ಪಲ ಬನ್ನಿ ಸಬ್ಸ್ಕ್ರೈಬ್ ಪಂದ್ಯಾಟದ ರಜನೆ ಸುತ್ತು ಸಬಾಸ್ ಸರಿ ಸುಮಾರು 15 ನಿಮಿಷದ ಜಾಸ್ತಿ 15 ನಿಮಿಷದ ಜಾಸ್ತಿ ರಡ್ಡೆ ತಂಡಲ್ಲ ಭಾರಿ ಸಿದ್ಧ ಪ್ರಯತ್ನ ಉಂಟು. ಪ್ರೇಕ್ಷಕರೇ ಕ್ರೀಡಾಭಿಮಾನಿಗಳಿಗೆ ಬಹುತಂಡ ವಿಜೇತರಾಗುವಂತೆ ಬಂಪಿನಂಚಿನ ಸಾಧ್ಯತೆಗಳು ಕಷ್ಟ. ಯಾವ ತೂಕ ಬನ್ನಿ ಅಣ್ಣ ಮೊಬೈಲ್ ಮಕ್ಕಳೊಂದಿಗೆ ಮಕ್ಕಳಾದ ನಮ್ಮ ಸುಪ್ರೀತಿ ಇವರು ಅಲ್ಲಿ ಗಟ್ಟಿ ಬತ್ತು ಜೇರಿ ಇದು ನಾವು ಇದ್ವೆ ಗೋಳ ನಮನ ಫ್ರೆಂಡ್ಸ್ ಅಲ್ಲ ಹೊರಗೂಡ್ದು ಅಂತ ಗೆಂದೊಡೆ ಬಂಪಿನಂಚಿನ ಪ್ರಯತ್ನಡು. ಕೆಲವು ಕೊಡ್ತುಡಿಂದ ಸುತ್ತದ ಮೊಬೈಲ್ ಬರ್ರೆ ಉಂಟು. ಮೊಬೈಲ್ ಉಂಟು ತಂಡಲ್ಲ ಸೇಫ್ ಬಲಿಷ್ಠ ತಂಡ. ವೇದಿಕೆಗೆ ಬೆರಿಬಾರ್ದು ಉದ್ದಿನ ದಯಮಾಡಿ ನಿಂತ್ಮನೆ ಬಿಟ್ಟು ಕೊಲ್ದಿನ ವೀಕ್ಷಣೆ ಮಾಡ್ತಾರೆ ಬಂಗ ಹೊಂದಿಟ್ಟು ಕೋಟಿಕರೆ ತಂಚಿ ಫೈನಲ್ ಪಂದ್ಯಾಟದ ರಡ್ಡನೇ ಸುತ್ತು. ಫೈನಲ್ ಪಂದ್ಯಾಟದ ರಡ್ಡನೇ ಸುತ್ತು. ಮಿರ್ಚಿ ಮಿಠಾಯಿ ಮಿರ್ಚಿ ಮಿಠಾಯಿ ಈ ಸುತ್ತಡು ಒಳಿಪು ತಂಡ ಗೆದ್ದಂಡ ಕುಡೊಂಜಿ ಅಕೇರಿದ ಸುತ್ತಗು ಸೇರ್ಗಡೆ ಆಗುಡು ಅವೇ ಬೋರ ನಮನ ಫ್ರೆಂಡ್ಸ್ ಗೆದ್ದಂಡ ಫೈನಲ್ ವಿಜೇತ ಘೋಷಣೆ ಮಲ್ಪುವ. ಇದೀಗ ಇಡೀ ದಿನದ ಹಸ್ತಜಗ್ಗಾಟದ ಸ್ಪರ್ಧೆಗೆ ಬಲಿಷ್ಠ ತಂಡದ ಪ್ರದರ್ಶನ ಉಂಟು. ಇರೇ ಮರಲು ಮಾರೆ ಜೋಕುಲ್ ನೊಟ್ಟು ಸಂಜೆ ರಂಜಾತ್ ಬರ್ತಾಂಡು 30 ನಿಮಿಷ ಆಯ್ತಾ ಸಾಧಾರಣ ಒಂಜಿ ಆಂಡ್ 30 ನಿಮಿಷ ರಡ್ಡೆ ಏತೊಂಜಿ ಯಾವ ಇನಿ ಬಯ್ಯದಲ್ಲ ಮುಗಿಯುವ ಎಂಚಿನಂದೇ ಗೊತ್ತಾಪುಜಿ ಮಾರೆ ಮೂಲೆ చెప్పాರ ನೀತ ಮುಗಿಯು ಉಂಟು ಅತ ಮೂಲೆ చెప్పాರ ಮುನಿ ಎಂಚಿನಂದೆ ಲೈವ್ ಅತ್ತಪ್ಪ ಇಂಚೇನೆ ಗಮ್ಮತ್ ಹೇಯ್ ಈ ಮಾಸ್ಟರ್ ಮಾಸ್ಟರ್ ಬೇರೆ ನಮ್ಮ ಅಬನಾಟ ಸಂಘದ ಅಧ್ಯಕ್ಷರು ಆರು ಅವಸರ ಒಂದು ತಂದೆ ಬೇಗ ಹೌದೇ ಆರು ಮೇಯಿಂದೆ ರಾಜ್ಯ ಪ್ರಶಸ್ತಿ ಅದ ಆರು ಮೇಯ್ನ್ ಇಲ್ಲಿ ಈ ಒಂದು ಅಗ್ಗದ ಮೇಯ್ನ್ ಆರು ಯಾರು ಎತ್ತಿನ ಬಂದು ಬಂದು ಬಲ್ಲು ಬಂದಿದ್ದೀಜಿ ಮಗ ಕೊಂಡು ಕೆಸರಡಂಜಿ ಕೊಟ್ಟಗು ದಯಾನಂದರು ಬತ್ತೀರು ದಯಾನಂದರು ಬತ್ತಿನ ಕರಡೆ ವಿನ್ನಾಯಿನಿ ಏನ ಕಾರ್ದಿನ ಲಕ್ಷಣ ಮಾಡಿರಿ ನೀರು ಕಾರ್ದಿನ ಅಂಚೆ ವಿನ್ನಾಡು ಈ ಜನ ಮಾರ ಬತ್ತೀರಿ ಈ ಜನ ಕಾರ್ದಿನ ಕಲಿಗೆ ಅಜ್ಜಿ ಈ ಜನ ಆಮೆ ಕಾರ್ದಿನ ದಿನ ಅಗುಲು ವಿನ್ನಾತ ಇಂಚ ಕಾಲಿ ಕಾಲಿ ಇಂಚ ಕಾರ್ದಿನಿ ಆಗುಲು ನಾವು ಹೊರನೆ ಒಯ್ತೀನಿ ಅವೇ ಅವೇ ಈ ಮೇಕ್ ದೀಪ ಬಾಹುಬಲಿ ಹೂ ಹಾ.